ಎನ್ನ ಟ್ರೈಪಾಡ್ ಬ್ರೋ ಎಂಕಲ್ ರಡ್ಡ್ ಗಾಡಿ ದಕ್ಲು ಒಂಜಿ ಗಾಡಿ ದಕ್ಲೆ ಹೆಲ್ಪ್ ಮಲ್ತದ ಗಾಡಿ ದೆತ್ತಿ ನಾನು ಯಾನು ಮೋನೆ ತೋಜಿ ಪಾವುಜಿ ಅರೆಲ್ಲ ಗಾಡಿ ಮಲ್ಪೊಡ್ಚಿ ಮೇ ನನ್ನ ಲುಂಗಿ ಕಿಚ್ಚಂದೆ ಕಾಂಡದ ರೊಟ್ಟಿ ಕರಕೊಂಡಲ್ಲೇ ರಕ್ಕಲು ಎನ್ನ ಟ್ರೈಪಾಡ್ ಬ್ರೋ ಲಗಡಿ ಮಲ್ಪೊಡ್ಚಿ ನಾನು ಅನಿಕಲ್ಲ ಪೆರ್ಚಿಡು పిలిత మండే చెన్నైకి వెళ్ళమేట ಓ ಬೇಡಿ ಇದು ಸ್ಲೋ ಮೋಷನ್ ಮ್ಯೂಸಿಕ್ ಅದಂಬೆ ಈ ನಮ್ನೆ ಪೆಚ್ಚಿದ ಈಗ ರಶ್ಮಿ ಅಕ್ಕ ಮಿತ್ತುಗೊಂದುಲ್ಲೇರು ಈ ಅವಳು ಮಣ್ಣು ಪಾಟ ದೆಕ್ಕಿಯಾನ ಸೈಕಲ್ದ ಇದು ಜಾಲ ಕೂಡ ಕೆಸರು ಕಂತಾಪ ಎಂಚಲ ಮಿತ್ತಿ ಎತ್ತಿಯರು ನಿಗಲ ರಶ್ಮಿ ಅಕ್ಕ ಕುಂಟಾಜಿರೊಂದುಲ್ಲೇರು ಏತು ನೀರಟ್ಟವರು ಎನ್ನ ಮೇಲದು ನಿಗಲ ರಶ್ಮಿ ಅಕ್ಕ ಕುಂಟು ನುಂಗಾಯರ ಬೈದೇರು ಕುಂಟು ನುಂಗ ಅಪ್ಪಳ ನುಂಗ ಅವಡ ಅಪ್ಪಲ ನುಂಗಾವಲಿ ಇರು ನುಂಗಾವದು ಜರದ ಇತ್ತೇಟಕುಲೊಂದು ಕಂಬುಲ ತುಯ್ಯರು ಇತ್ತೆ ಕಂಬುಲ ಮುಗಿಂಡು ಗಂಟೆ 10 ಅರಂಡ್ ಕಂಬುಲ ಮುಗಿಂಡು ಇತ್ತೆ ಪೋಯಿ ಪನ್ನೊಂದುಲ್ಲೇರು ಪೊಳಲಿ ಪೋಯಿ ಪೊಳಲಿಗೆ ಪೋಯರೆ ರೆಡಿ ಆದಾಂಡು ಹೌದಾದ ಪನ್ಪೇರು ದೃಢ ಕಲಶಾಭಿಷೇಕ ದೃಢ ಕಲಶದ ಉಚ್ಚಯ ಕೊಂಡ ಅಟ್ಟನೆ ಒಂಜನ ಅಟ್ಟನೆ ಅವು ಇನಿಸುರು ಇನಿರ್ದು ಇರುವ ಮುಟ್ಟುಂಡು ಅಂಚ ಅಟ್ಟನೆ ಪುರ ಅಂಚ ಅಟ್ಟನೆ ಉಚ್ಚಯ ಅವೇನು ತೂದು ಬರ್ಕ ಎಂಚುಂಡು ನೆಂಗೆ ದಿನಾಲ ಪೋಯರ ಆಸೆ ಉಂಡು ತೂವಡು ದೇವರ ದಿನಾಲ ಎತ್ತಾವೆರ ಇಜ್ಜರ ಬಂದು ಅಂಚ ಇನಿ ಸುರೂತ ದಿನತ ಸುರೂತ ಅಟ್ಟನೆ ಓ ಹಾಂ ಕೋಡೆ ಸುರುವ ಕೋಡೆ ಎತ್ತುಂಡ ಕೋಡೆ ಸುರುಗೆ ಅಂಡ ಎಂಕುಲಿನಿ ಹೋದು ಅವಲೇ ನೀ ಮನಸ್ಸು ಮಂತ್ ಬರ್ಪ ಎಂಚಪುರ ತೂಕದ್ದು ಒಂದೊಂಜಿ ಪುಣ್ಯ ಅಂದು ಪನೊಲಿ ದಾಯ ಪಂಡಂದು ಮಾತ ಏಪೋನ ಆತಿನಗೆ ಅವೇ ಪುನರ್ ಪ್ರತಿಷ್ಠೆ ದೇವಸ್ಥಾನ ಆತಿನ ಅವು ಎಂಕ್ಲೆ ಬ್ರಹ್ಮ ಕಲಶದ ಪುರ ತಿಕ್ಕದುಂಡು ಇಂದು ಐತ ಬೊಕ್ಕೊಂಜಿ ದೃಢ ಕಲಶ ಅನ್ನೊಂಜಿ ಅವು ಬಾಕಿ ಇತ್ತನು ಪೋಯ್ ಸಲ ಪುರ ಸೀಕರ್ದ ಹತ್ರ ಪುರ ಬಾಕಿ ಆತೀನಿ ಅಂಚವು ಈ ಸಲ ಅಂಚ ದಿನೋಲ ಪೋಯರ ಆಸೆ ಉಂಡು ದಾಯ ಪಂಡ ಇಂದು ಪುರ ಏಪಲ ತಿಕ್ಕುನತ್ತು ತೂವಡು ದಾದ ಆಪುಣಂದು ಪಂದು ಯಮುರಾಣಿಲ್ಲ ಎನ್ನೊಂದಿತ್ತೆ ದಿನೋಲ ಇಂದು ಸಲ ಪೋಯರ ತಿಕ್ಕೊಂಡು ಹತ್ತು ದಿನೋಲ ಪೋಂಡ ಇಲ್ಲಾಡ್ದ ಆಲೆಜ್ಜಿ ಸಲ ಅಂದು ತೂವಡ್ದಾದ ಅಂತ ದಿನೋಲ ಪೋಪುಂಡ ಇಜ್ಜ ಬಂದು ಲೆಕ್ಕ ಬಾಡೊಂದು ದಿನೋಲ ಪೋಡು ನಿಕುಲು ದೊಂಪದೆತ್ತಿ ಜನ ಮಲ್ಲೆಜ್ಜಿ ಕಿಂಚ ಪೋಯರ ಗೊತ್ತುಜ್ಜ ಪನೆಗಲ ಗುಲಾಬಿ ಗಿಡ ಅಡ್ಡ ಬೈದಡು
ಇರು ದೊಂಪ ತೆಟ್ಟಿಜಾರತ ಐಕದಾನ ಇರು ದೊಂಪ ತೆಟ್ಟಿಜಿನ ಗೊತ್ತು ಜಪ್ಪಾಯರೆ ಇಂದುವೇ ಸೃಷ್ಟಿ ನಿಯಮ ಇಲ್ಲೇ ದೊಂಪ ತೆಪ್ಪನೆ ಕಡ್ಡೊಡೆ ಹೋತದು pizza boleh. Boleh. Mana kan ke nak buat boleh. Boleh. Mana mana. Apa sahaja ada boleh. Ani. Gumpur. ಕಡಲೆ ಚೂರ್ಣಂಡೆ ಬಟಾಣಿ ಬಟಾಟೆ ಸಾರು ಉಪ್ಪಡು ಉಲ್ಲೆ ಪುಟ್ಟ ಉಲ್ಲೆ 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 ಮಾಮ ಮುಂದೆ ಏ ಬಯ್ಯ ಇಲ್ಲ ಅಡ್ಲಕ್ಕ ಚಿಕ್ಕ ಕಡ್ಲೆಲೆ ಅಯ್ಯೋ ಯಾಂದಾದ ಪ್ರಸಾದ ಮಾಡ್ತೀವಿ ಇಂಚಲ ಪಾಳಿ ಬಣ್ಣ ಪಾಡ್ಲೆ ದಾದನ ಕಂಡದ ಉಪ್ಪಡು ಖಾರ ಇಜ್ಜಂಡ ಬಗ ಸುರೂತ ದಿನ ಕೊಂಚ ಒನಸ್ ಮಲ್ಪೆರ ದಿಗಂಡು ಯಾನು ಬ್ರಹ್ಮಕಲಶದ ಟೈಮಿಡು ವ್ಲಾಗ್ ಮಲ್ತಂದು ಇಜ್ಜಾಂಡು ವೀಡಿಯೋ ಮಲ್ತಂದು ಇಜ್ಜಾಂಡು ಆಡಾಯ್ತು ನೆನಪುಲೇನು ಪೂರ ಫೋಟೋಸ್ ಒಂಜಿ ವೀಡಿಯೋ ಮಲ್ತದ್ದು ಪಾಡ್ದೆ ತೂವನ್ನ ಕ್ಲಿಯರ್ಲ ಕ್ಲಿಯರ್ ಇಂಟ್ರೆಸ್ಟ್ ಇತ್ತು ಆಸೆ ಇತ್ತಲ್ಲ ತೂಲೆ ಬೊಕ ಈ ಸಲ ಮನ್ಪೊಡು ಬಂದಿಲ್ಲ ಬೊಕ ದೇವರನ್ನ ಇಚ್ಚದ ಅದಂದು ಆನು ಸರ ಬ್ರಹ್ಮಕಲಶಡೆಂಗ್ಲೆ ಮಸ್ತ್ ಬೇಲೆ ಇತ್ತಲು ಡೈಲಿ ಬರೋದಿತ್ತು ಬೇಲೆ ಈ ಸಲ ದಾದನ ಬೇಲೆದೆಲ್ಲ ದಾದ ಬಂದು ಗೊತ್ತಿಜ್ಜಿ ಬೇಲೆ ತಿಕ್ಕೊಂಡ ಇಜ್ಜ ಗೊತ್ತಿಜ್ಜಿ ದಾಲ ಅಂಕಲ್ಲ ನಮ್ಮಲ್ಪದ ಪುರ ಉಲ್ಲೇರು ಬಲಸುಡೋಡು ಪುರ ಎಂಕ ಎಲ್ಲ ದಾಲ ಪಂತಿಜೇರು ಅಂಚದ ದಾದನ ಎಂಕ ಈ ಸಲ ಫ್ರೀಲ ಇಜ್ಜಿ ಅನ್ನ ಅಣ್ಣಲ ಅಮ್ಮನ ಸೇವೆಗೆ ಅಂತ ರಜೆ ಹಣ್ಣಲ್ಲ ಬಲ್ತದ್ದು ಬರ್ಪೆ ಅಂಡ್ ಎಂಕ ಸೇವೆದ ಭಾಗ್ಯ ತಿಕ್ಕೊಂಡ ಇಜ್ಜ ಗೊತ್ತಿಜ್ಜಿ
ಅಪ್ಪಕ್ಕೆ ಕಂಡೇ ಇರುತ್ತಲ್ಲ ಆಗುದ ಪಾಕಶಾಲೆಗೆ ಸ್ವಯಂ ಸೇವಕರು 8 ಜನ. ಓಲು ಪಾಕಶಾಲೆ ಲಾಡು ಮಲ್ಪಲ ಕ್ಲೋಲ್ ಅಂದ ಓಲು ಆಮೇಲೆ ಬುಕ ಅಟಿಲ ಆಪುನ ಅಟಿಲ ಆಪುನ ಅಂದ ಮೂರರ ಪ್ರದಾಲೆಜ್ಜ ನನ್ನ ಬಯ್ಯಾಗ Bisogna tautare sicuro muro. Balik yan. Dai, balasero open. ಬಾರಿ ಬೇಗ ಬತ್ತ ಯಾನು ಮೋನೆ ತೋಜಿ ಪಾವುಜಿ ದಯಬಂಡ ಆತು ದೊಂಬುಂಡು ಸನ್ಸ್ಕ್ರೀನ್ ಪಾಡ್ದೆ ಆಂಡಲ ಯಾನಂಜಿ ಇದು ಫಸ್ಟ್ ವ್ಲಾಗ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತಿನಪ್ಪ ಕೊಂಚಿ ವ್ಲಾಗ್ ಮಲ್ತಿತ್ತೆ ಮಾತ ಕಡೆಟ್ಲ ಸೂರ್ಯನ ದೊಂಬತ್ತು ನಮ್ಮ ಎಂಕಲ್ನ ಊರುಡು ಸೂರ್ಯನೇ ಬರ್ಪುನು ದಿಜಿನಲ್ಲ ನಮ್ನೆ ದೊಂಬು ಏನಾಳ ತೂತಾರೆ ಈ ನಮ್ನೆ ದೊಂಬು ಕುಂಟುಪುರ ಎಂಗಲ್ಲ ಕುಂಟುಪುರ ಜಾಸ್ತಿ ಬಾಡ್ರೆ ಆಪುಜಿ ಕಲ್ಲರ್ ಚೇಂಜ್ ಆದ ಆಪುಂಡು ಐಕ್ ಬೇಗ ತೆಪ್ಪುಗಾನ್ ಬತ್ತೀನಿ ಒಳ್ಳಲಿಡ್ದು ಬತ್ತ ಅವಳು ಅಂತ ಬೇಲೆ ಮಲ್ಪುಗಾನ್ ಪೋಯೆ ದಾಲ ತರಕಾರಿ ಪುರ 3 ಇತ್ತುಂಡ ಪಂದು ಅಂಡ 3 ಇಜ್ಜಿಗೆ ದಯಪಂಡ ನನ್ನ ಬಯ್ಯದೆಕ್ ಪಂಡ ಇತ್ತೆ ಫಸ್ಟ್ 10 ಜನ ಉಪ್ಪುಜಿ ಅಂಚದ ಲೇಟ್ ಸುರು ಮಲ್ಪರು ಬ್ರಹ್ಮ ಕಲಶದ ಟೈಮ್ ಉಡಾಂಡ ಈತು ಬರ್ತಾನ ಬಯ್ಯದ ಅಟಿಲಿಗೆ 3 ದಾವೋಡು ಇತ್ತ ಲೇಟ್ ಎನ್ನ ಕೆಲವು ಪುರ ಐಡಿಂಡು ಬೇಲೆ ಗೊತ್ತಿನ ಇಂದೆಂಗನ ಸ್ಕೂಲ್ ಡ್ಯಾನಗ ಇಂದು ಕೊಳಲಿದ ಬೊಕ್ಕ ಇಂದು ನಮ್ಮ ಗೆಜ್ಜೆಗಿರಿದ್ದ ಬೊಕ್ಕ ಇಂದು ಕಟ್ಟಿಲ್ದ ಇಂದು ಕಟ್ಟಿಲ್ದ ಏತ್ ಐಡಿಲುಂಡು ಐಡಿಲು ಕೆಲವು ಕೊಳಲಿಡ್ದು ಬತ್ತದ ಜತ್ತಿನಕ್ಲೆ ಗಟ್ಟಿ ನಿದ್ರೆ ಆ ಮೊಕ್ಲೆಗೆ ಎಂಕತ್ತು ಯಾನಂಜಿ ಪುನೀತ್ ರಾಜ್ಕುಮಾರ್ನ ಮೂವಿ ತಗೊಂಡಿದ್ದೆ ಬೊಕ್ಕ ಎಡಿಟ್ ಮನ್ಪೇರೆ ಇತ್ತು ನಿಂಗೆ ಎಡಿಟ್ ಮಂತ್ ಅಪ್ಲೋಡ್ ಮಂತಾಯಿ ಬೊಕ್ಕ ಅಡೆಗೆ ಜೊತೆ ಒಂಚೂರು ನಿದ್ರೆ ಬರ್ತನು ಅಂಚಲಕ್ಕನ ಗಂಟೆ ಟೈಮ್ ಕರಿದು ಇತ್ತೆ ಬೀಸ್ ರೋಡ್ ಎಕ್ಸಿಬಿಷನ್ ಉಂಡು ಬೊಕ್ಕ ಬೇರೆ ನಂಜಿ ಫ್ರೆಂಡ್ನ ಫಂಕ್ಷನ್ ಉಂಡು ಫಂಕ್ಷನ್ದ ವೀಡಿಯೋ ಮಲ್ಪುಜಿ ನಾನು ಎಕ್ಸಿಬಿಷನ್ದ ಮನ್ಪೆ ಅವಳು ಅಲ್ಪ ಮ್ಯೂಸಿಕ್ ಇತ್ತನ ಬಂಗ ಹಾಕೊಂಡು ಬೊಕ್ಕ ಫ್ರೆಂಡ್ನ ಫಂಕ್ಷನ್ ಅವು ಕೊಡ್ಚಾರ ದುಮ್ಮೆ ಪಂತಿರ ಅಲ್ಪ ಮಲ್ಪ ಕೊಡ್ಚಿಂದು ಅಂಚ ಅವಳು ವೀಡಿಯೋ ಮನ್ಪುಜಾನು ಅಂಚ ಸ್ವಲ್ಪ ಗಾಡಿ ದೇಕದೆ ಫುಲ್ ಚಂಡಿ ಆತನ ರೋಡ್
ಕಲ್ಲ ನಿಂದು ಜೋರು ನಾನು ಬಾಲದ ನಂಗೆ ಹೋಗ ಸ್ವಾಮಿ ಎಂಟ್ರೆನ್ಸ್ ಸ್ವಾಮಿ ಮಣ್ಣದತ್ತವು Conquering the spirit, I'm busting through the ceiling. I'm following your lead, I'm following this feeling. I'm conquering the spirit, I'm busting through the ceiling. I'm following your lead, I'm following this feeling. I'm conquering the spirit, I'm busting through the ceiling. I'm following your lead, I'm following this feeling. Conquering the spirit, I'm busting through the ceiling. Busting through the ceiling, busting through the ceiling. I'm following your lead, I'm following the feeling. I'm conquering the spirit, I'm busting through the ceiling. I'm following your lead, I'm following this feeling. Conquering the spirit, I'm busting through the ceiling. Busting through the ceiling, busting through the I'm following your lead, I'm following this feeling. Conquering the spirit, I'm busting through the ceiling. Following your lead, I'm following this feeling. Conquering the spirit, I'm 1, 2, 3, go! మంచి సాంగ్ ఏందో वही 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 ಡ್ರೋನ್ ದಾದಾ ಅಲ್ಲ ನಿಂತು ಡ್ರೋನ್ ಇಲ್ಲ ನಾನು ಬರಬರ ಅನ್ನ ದಾದಾ ನೌದೇ ಏರ್ನ ಕಾದು ಲೈವ್ ಉಂಟ ಡ್ರೋನ್ ಬಾಯ್ ಫೋಟೋ ಕವರ್ ತೂಕನ ಏ ಯಾನಕ್ಕೆ ನಮ್ಮ ಮೊಬೈಲ್ ಬಲ್ತಾವ್ ಒಂದು ಕೂಡ ನಿಂದು ಅವನು ನಾವು ಬರ್ತೀನಿ ಈ ಹಾಡಿಗೆ
ದೋಸೆ ini jauh keluar dari ಆರ್ಗಾನಿಕ್ purely organic certified ಆರ್ಗಾನಿಕ್ ಪ್ರಯೋಜನ ಇತ್ತು ಬೇರೆ ಬನ್ನಿ ಇದು ಯೂಸ್ ಮಾಡ್ಬೇಕು ಗ್ರೀನ್ ಪ್ಲಾನೆಟ್ ಇದು ಇದ್ದಂಡ ಈ ಕಾಲ ಬಿರ ಬರಲೆ ದುಡ್ಡಿನ ಬಿರ ಬರಲು ದೊರಟ ಬಂದ ಎಂಗ್ಲ ಬ್ರಾಂಚ್ ಉಂಟು ಇಂಗ್ಲ ಅಲ್ಪ ಇಂಗ್ಲ ತೋಟ ಬಂದು ಕೃಷಿ ಬರ ಅಲ್ಪ ಇಲ್ಲ ಅದ ಗಾರ್ಡನ್ ಅಂದ ಅಲ್ಪ ಏರಿಯಾ ಗಾರ್ಡನ್ ಊಟ ಗಾರ್ಡನ್ ಒಂದು ಅಲ್ಪ ಏರಿಯಾ ಎಲ್ಲ ಹಣ ಬದಲಾಯಿತು ನಾನು ಒಂದು ಡೈಲಿ ಹೋಗಿ ಅವು ಆರ್ಗ್ಯಾನಿಕ್ ಹೊಂಡ ನನಗೆ ಗೊತ್ತಿಪ್ಪಡು ಸರ್ಟಿಫೈಡ್ ಒಂದು ಖಾಲಿ ಆರ್ಗ್ಯಾನಿಕ್ ಹೊಂಡ ಮಾತೆಲ್ಲ ಮಾಡುವರು ಇದೆಲ್ಲ ಮಾಡೋದು ಇದೆಲ್ಲ ಮಾಡ್ತಿದ್ದಾರೆ ಅವು ಅಷ್ಟೇ ಬಿರವರ್ಲೆ ಪ್ರತಿಯೊಂದು GST ಬಿಲ್ ಇಲ್ಲ ಇಲ್ಲ ಮಾರೋರು ಅಂಚಂದ ದಯವಿಟ್ಟು ಪುತ್ತೂರು ಬಂದಂಗಡಿ ಮೂರು ಬ್ರಾಂಚ್ ಉಂಟು ಒಂದು ನನಗೆ ಸ್ವಲ್ಪ ಗೊತ್ತಿಲ್ಲ ನನಗೆ ಅನ್ಸುತ್ತೆ ಬಡ ಹೌದಾ ಗೇಮ್ಸ್ ಸಂತೆ ತಿರ್ಗೋಡು ಮಾತ್ರ ದೊಡ್ಡೊಂದಂಚಿನ ದಾಲ ತೋಚೆ ದೊಡ್ಡನ ದಾಲ ಇಷ್ಟ ದಾದನ ಆತೊಂಚಿನ ತೋಚೆ ಮೂಲ ಎಗ್ಗು ಬೋಡೈನ ದಿಕ್ಕಿ ಒಕ್ಕಡೆ ಸಿಕ್ತು ಅಂಚ ಬಟ್ ಗಂಧದ ಅಂಚ ಗೋಪಿ ಹಣ್ಣು ಅಯ್ಯರಿ ಮತ್ತೆ ಆಗ ಮೂಜಿ ಬನ್ನಲ ಕೇವಿಗೆ ಆ ಬರ್ಡ್ದಲ್ಲ ಎಕ್ಸಿಬಿಷನ್ದಲ್ಲ ಲೈಫ್ ಓಪನ್ ಬಾರಿ ಕಮ್ಮಿ ಮಾತ್ರ ಸಂತೆ ತಿರ್ಗದೆ ಜಾಸ್ತಿ ಬರೋದಿಲ್ಲ ಆಯ್ತು ಲೈ ದಾಲ ಇದ್ದಂಗೆ ಬೊಕ ಎಂಕ್ಲೆಗ್ ಟೈಮ್ ಆಡ್ದು ಆಯ್ತು ಲೈ ಪೋಯ್ ಬೊಕೊಂಜಿ ಅಂತ ಕೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ಬೋದು ಒಕ್ಕಡೆ ಬಂದು ಬರ್ಪುನಡ ವೇಸ್ಟ್ ನಾನೋರ ಇತ್ತಡ ನೆಕ್ಸ್ಟ್ ವೀಕ್ ಬರೋದು ಕಂಡನೆ ಕೈಟ್ ಕಂಡನೆ ಕೈಟ್ ಬರ್ತಂದು ಹೋಗ್ರ ಹೌದು ಎಂಕುಲ ಎಕ್ಸಿಬಿಷನ್ ತುಲ ಇಲ್ಲ ಪೊಕ್ಕಡೆ ಪೋಡು ಪೂರಲ್ಲ ಪೊಕ್ಕೆಲ್ಲ ಇರ್ನಕುಲ ಎಂಕುಲ ಏರ್ಲ ಕುಲ್ಲು ಜಾವು ಖಾಲಿ ತೂಕುಲು ಮಾತ್ರ ತಿರ್ತದಂತ ನಾನು ಹೊರಕುಲ್ದೆ ನಮ್ಮ ಎಕ್ಕೆ ನನ್ನ ಗಟ್ಟಿ ಮಾತಂದು ಎಂಕು ಬೋಡಿಗೆ ನಾನು ಬೊಬ್ಬೆನೆ ವಾಡು ಎಕಡೆ ಗಾಡಿ ಪೂರ ದಾಲೆ ಜನ ಖಾಲಿ ಖಾಲಿ ಇತ್ತು ನಿತ್ತ ಗಾಡಿ ದೆಪ್ಪೆರ ಹಾಕ್ತಿ ಫುಲ್ಲು ಎಂಕಲ್ ರಡ್ಡ್ ಗಾಡಿ ದಕ್ಲು ಒಂಜಿ ಗಾಡಿ ದಕ್ಲು ಹೆಲ್ಪ್ ಮಲ್ತದ ಗಾಡಿ ತೆತ್ತಿ ನಾನು ನಮ್ದು ಗಾಡಿ ತಿತ್ತೇನೆ ಅಕಲ್ ಪೋಯರು ಎಂಗಲಿಲ್ಲ ಎಂಗಲ್ಲ ಪೋಪನು ಬಂಡರು ಪಾಪ ಕಣ್ಣ ಅಣ್ಣಗೆ ನೆರವರ್ಚಿಂದು ಅಣ್ಣಗೆ ನೆರ್ಪೆನ ಆರೆ ಎಂಕು ನೆರ್ಪು ನಾನು ನೆರ್ಪುಜಿ ಸರಿಯನಾ ಇನ್ನು ವ್ಯಾಲೆಂಟೈನ್ಸ್ ಡೇ ಹಿಡ್ದಲ್ಲ ನಮ್ಮ ಇಂಡಿಯಾಗಿನಿ ಅಟ್ಯಾಕ್ ಆಯ್ನ ಪುಲ್ವಾಮಾ ಡೇ ಸೊ ಎಂಕ್ ಇಷ್ಟೇಜ್ ವ್ಯಾಲೆಂಟೈನ್ ಡೇ ಪ್ರಾಣಲನ ಕೆಲವು ಸಬ್ಸ್ಕ್ರೈಬರ್ಸ್ ವ್ಯಾಲೆಂಟೈನ್ ಡೇ ದಾಲ ಸ್ಪೆಷಲ್ ಇಜ್ಜಕ್ಕ ಗಮ್ಮತ್ ಇಜ್ಜಕ್ಕ ಅನ್ಪುರ ವಿಶ್ ಮಂದಾರು ತೂಕ ಆ ವ್ಯಾಲೆಂಟೈನ್ ಎಂಕುಲು ಫೆಬ್ರವರಿ 14 ಬರ್ಚಿ ನಮ್ಮಂಜಿ ಬೇತನೆ ದಿನ ಫಿಕ್ಸ್ ಮನ್ಪುಗ ಐಕ್ ಒಂದ್ಸಲ ಕರ್ಬು ಪ್ರಪೋಸ್ ಎಕ್ಸ್ಪೋಸ್ ಮನ್ಪುಗ ಅಣ್ಣೆರೆನ್ ದಾಯ್ತ ಪನ್ಪರ ಅಣ್ಣೆರೆ ಇದು 6 ಪ್ಯಾಕ್ ಪುರ ಇನ್ನೇನು ತೋಜವ ನೀರು ಒಂದು ಯಾನು ದಾದ ಪಂಡ ಸುಮಾರು ಜನ ಪಂಡರು ವ್ಯಾಲೆಂಟೈನ್ಸ್ ಡೇ ಗಮ್ಮತ್ ಅಕ್ಕ ವ್ಯಾಲೆಂಟೈನ್ಸ್ ಡೇ ಇಜ್ಜ ಬಕ ವಿಶ್ ಮಲ್ತಿನಕ್ಲೆ ಪೂರ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಸ್ಪೆಷಲಿ ತೃಪ್ತಿಗೆ ಅಣ್ಣ ಅಕ್ಕಗೆ ಹ್ಯಾಪಿ ವ್ಯಾಲೆಂಟೈನ್ಸ್ ಡೇ ಅಂತ ಬಂತೇವೆ ಒಂಚೂರು ಮೆಲ್ಲದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ತೃಪ್ತಿ ಅಂಚನೆ ಬೊಕ ದಾದ ಪಂಡ ಎಂಕ್ಲೆಗ್ ಫೆಬ್ರವರಿ 14 ಮಾತ್ರ ವ್ಯಾಲೆಂಟೈನ್ಸ್ ಡೇ ಅತ್ತು ಆ್ಯಕ್ಚುಲಿ ದಾದ ಪಂಡ ಎಂಕ್ಲೆ ಫೆಬ್ರವರಿ 14 ಮಾತ್ರ ವ್ಯಾಲೆಂಟೈನ್ಸ್ ಡೇ ಅತ್ತು ಎಂಕ್ಲೆ ಎವ್ರಿ ಡೇ ವ್ಯಾಲೆಂಟೈನ್ ಡೇ
ದಾದ ಪನ್ಪರ್ ಮಾತ ಕಪಲ್ಸ್ ಇಂಚೆನೆ ಮಲ್ಪಲೆ ಎವ್ರಿ ಡೇ ವ್ಯಾಲೆಂಟೈನ್ ಡೇ ನಮಕ್ ಫೆಬ್ರವರಿ 14 ಮುಟ್ಟ ಕಾಪೊಡುಂದಿಜ್ಜಿ ನಮ್ಮ ಎವ್ರಿ ಡೇನು ವ್ಯಾಲೆಂಟೈನ್ ಡೇ ಪಂದೆನ್ನೋಡು ಎವ್ರಿ ಡೇ ವ್ಯಾಲೆಂಟೈನ್ ಡೇ ಲಕ್ಕನೆ ಸ್ಪೆಂಡ್ ಮಲ್ಪೊಡು ಅವಕ್ಕೆ ಎಂಚಿನ ಪನ್ಪನು ಸ್ಪೆಂಡ್ ಮನ್ಪುನು ಬೊಕ್ಕ ನಿಜ ಮನ್ಪುನು ಅತ್ಯ ಅಯ್ಯೋ ದೇವರೆ ಮೊಕಳು ಅಂದಿಟ್ಟು ಮರತೋಡು ಅಂಚೆನೆ ಸ್ಪೆಂಡ್ ಮನ್ಪುನು ಅಂಚೆನೆ ಸೆಲೆಬ್ರೇಟ್ ಮನ್ಪುನು ಅಂಚ ಅವೇ ನಮ್ಮ ಏಪಲ ಲೈಫ್ ಇತ್ತಿನಾನೆ ಅರ್ಧ ಆಳದೈತೆ ಹಬ್ಬಲಿ ಅಳದೈತು ಕೊರ್ಪೇರೆ ಎಂಕ ಪ್ರಪೋಸ್ ಎಂಕ ವ್ಯಾಲೆಂಟೈನ್ ಓಕೆ ನಿಕುಲ್ಲ ಇಂಚನೆ ಉಪ್ಪುಲೇ ಬಂದ್ಯಾ ಮನ್ಪೆ ದಯಪಂಡ ಅವೇ ಐಸ್ ಕ್ರೀಮ್ ಎತ್ತಿ ಕೊಡ್ತೀರಾ ಐಸ್ ಕ್ರೀಮ್ ಎತ್ತಿ ಕೊಡ್ತೀರಾ ಐಸ್ ಕ್ರೀಮ್ ಎತ್ತಿ ಕೊಡ್ತೇನೆ ಮಧ್ಯಾಹ್ನ ಎಲ್ಲ ಗಡ್ಬಾರ್ದು ಎತ್ತಿ ಕೊಡ್ತಾರೆ ಅವೇ ಬಣ್ಣ ಎಂಕಿರಿ ಏಪಲ್ ಐಸ್ ಕ್ರೀಮ್ ತೆತ್ತು ಕೊರ್ಪರ ಏಪಲ್ ದೈಟ್ ಇತ್ತಿನ ಪೂ ಕೊರ್ಪರ ಎಂಕ್ಲಿಗೆ ಏಪಲ್ ವ್ಯಾಲೆಂಟೈನ್ ಡೇ ಎಂದು ಎಲ್ಲ ಚರ್ಮುರಿ ಎತ್ತಿ ಕೊಡ್ತಾರೆ ಚರ್ಮುರಿ ಕಾರ ವ್ಯಾಲೆಂಟೈನ್ ಅಬ್ಜಿ ವ್ಯಾಲೆಂಟೈನ್ ಚೀಪೆ ಗರುಡು ಓಕೆ ಲಾಲಿ ಎಲ್ಲ ಲಾಲಿ ಹತ್ತು ಇದು I'm really very sorry ಸರಸ್ವತಿ ಇರ್ನ ಹಸ್ಬೆಂಡ್ನ ಬರ್ತ್ಡೇ ಅನ್ ಮರತತ್ತು ನಾನು ಓದುದು ಕಮೆಂಟ್ಸ್ ಸೊ ಸಾರಿ ರೂಪೇಶ್ ಅರ್ನ ಬರ್ಡೇ ಫೆಬ್ರವರಿ 14 ಮೆನಿ ಮೋರ್ ಬಿಲೇಟೆಡ್ ಹ್ಯಾಪಿ ಬರ್ಡೇ ರೂಪೇಶ್ ಸರಸ್ವತಿ ಐ ಆಮ್ ಸಾರಿ ಕಾರುಡತ್ತು ತರಟು చెప్పి ಬೊಕ್ಕ ನನ್ನ ಹಾಯ್ ಬಂದು ಮಕ್ಳು ಇಬ್ಬರ ಪ್ರಪ್ಪ ಹಾಯ್ ಬಂದು ಕೋಪೆ ಸಂಧ್ಯಾ ಅರ್ತಾಲೆ ಯಾರನ್ನ ಫ್ಯಾಮಿಲಿಗೂ ಬಿಗ್ ಹಾಯ್ ವಿದ್ಯಾಪ್ರಸಾದ್ ಶೆಟ್ಟಿ ಯಾರನ್ನ ಮಗಲ್ ಖ್ಯಾತಿ ಶೆಟ್ಟಿ ಹಾಯ್ ಖ್ಯಾತಿ ಪುಟ್ಟ ಅಶ್ಮಿತಾ ಶೆಟ್ಟಿ ಹಾಯ್ ಪದ್ಮಾ ಮುಲರ್ ಹಾಯ್ ಮಿಶ್ರಿ ಯಾರನ್ನ ಫ್ಯಾಮಿಲಿಗೂ ಹಾಯ್ ಮಿಶ್ರಿ ಯಾರನ್ನ ಫ್ಯಾಮಿಲಿಗೆ ಹಾಯ್ ಬೊಕ್ಕ ಶಾಲಿನಿ ಸುವರ್ಣ ಹಾಯ್ ಸುಮಾ ಎಸ್ ಹಾಯ್ SP ಕುಲಾಲ್ ಶ್ವೇತಾ ಹಾಯ್ ಬೊಕ್ಕ ಗೀತಾ ಯಾದವ್ ಅರ್ನ ಜೋಕುಲ್ ಚರಿಷ್ಮಾ ಬೊಕ್ಕ ಚಿರಾಗ್ ಹಾಯ್ ಚರಿಷ್ಮಾ ಚಿರಾಗ್ ಎಂಚುಲ್ಲರ್ ಜೋಕ್ಲೆ ಬೊಕ್ಕ ನಿತಿನ್ ಅರ್ನ ಸಿಸ್ ಮೆಗ್ದಿ ಅಕ್ಕನ ಗೊತ್ತುಜಿ ನಿಶಿತಾ ಬೊಕ್ಕ ನಿತಿನ್ ಪೂಜಾರಿನ ಫ್ಯಾಮಿಲಿಗೂ ಬಿಗ್ ಹಾಯ್ ಅಂಚೆನೆ ದೊಡ್ಡಗು ಹಾಯ್ ಆಗ್ತು ದೊಡ್ಡಡ ಆಶೀರ್ವಾದಕ್ಕೆ ಏನೊಂದುಲ್ಲೆ ಅಂಚನೆ ಸಂಗೀತ ಹೆಗ್ಡೆ ಹಾಯ್ ಶೈಲೇಶ್ ಸಾಲ್ಯನ್ ಹಾಯ್ ಸುಪ್ರೀತಾ ಅಂಚನ್ ಹಾಯ್ ದಿಲ್ಶಾದ್ ಹಾಯ್ ಬೊಕ್ಕ ಗುರುಪ್ರಸಾದ್ ಫ್ರಾಮ್ ರಿಯಾದ್ಗೆ ಬಿಗ್ ಹಾಯ್ ಗುರುಪ್ರಸಾದ್ ಅಂಚನೆ ಭಾರತಿ ಬಂಗೇರ ಹಾಯ್ ಅಂಚನೆ ಕವಿ ಮೂಲ್ಯ ಹಾಯ್ ಅಶ್ವಿನಿ ಧನ್ರಾಜ್ ಗಾಣಿಗ ಅರ್ನ ಮಗೆ ಗೌತಮ್ ಅರೆ ಹಾಯ್ ಗೌತಮ್ ಅಶ್ವಿನಿ ಧನ್ರಾಜ್ ಹಾಯ್ ಎನ್ನ ಮೊಕೆದ ತಮ್ಮ ರವೀಶ್ ಎಮ್ಮನ್ ಬಿಗ್ ಹಾಯ್ ಇರೆ ಲಾಸ್ಟ್ ಮುಟ್ಟ ವಿಡಿಯೋ ತೂಲೆ ರವೀಶ್ ಬೊಕ್ಕ ಕಮೆಂಟ್ ಪೆಟ್ ಮನ್ಪುಡ್ಚಿಂಗ್ ಹಾಯ್ ಬಂಡಿ ಜರ್ ಬಂದು ಅಂದ್ ಹಾಯ್ ಪನ್ಪುನಕ್ಲೆ ಪೂರ ಹಾಯ್ ಪಂಡೆ ಇಂಕ್ ಇತ್ತು ಒಂಜಿ ಕಮೆಂಟ್ ಬರ್ತನು ಸೌಮ್ಯ ಭಟ್ಟ ಪನ್ಪುನರ್ನ ಇಂಕ್ ಮಸ್ತ್ ಖುಷಿ ಆಂಡರ್ನ ಕಮೆಂಟ್ ಓದುದು ಯಾನು ಇಂದೆರ್ದು ದುಂಬು ಇರ್ನ ಯಾನ್ ಸಬ್ಸ್ಕ್ರೈಬ್ ಮಂತ್ ಸುಮಾರು ಸಮಯ ಆಂಡಕ್ಕ ಐತೆ 1 ವೀಕ್ ದಿಂಚಿರ್ನ ಬ್ಲಾಗ್ ತೂವೊಂದುಲ್ಲೆ ಮಸ್ತ್ ಖುಷಿ ಆಪ್ನಿತ್ತೆ ನೇರ್ ದುಂಬೋರಿನ ಬ್ಲಾಗ್ ತೂದಿತ್ತೆ ಕನ್ನಡ ಮಲ್ತೊಂತಾರೆ ಇಂಕ ದಾಲ ಇಷ್ಟ ಆತಜಿ ಐಕೆ ಅನ್ ತೂಪುನೇ ಗುಡ್ದಿತ್ತಿತ್ತೆ ರೀಸೆಂಟ್ ಅದು 1 ವೀಕ್ ತೂವೊಂದುಲ್ಲ ತುಳುಟು ಮಂತಂದುಲ್ಲ ಅದು ಖುಷಿ ಆಪುಂಡು ಅಂಚನೆ ನ್ಯಾಚುರಲ್ ಅದು ಕಾಮಿಡಿ ಅದು ಪುಣಿತ್ತೆ ಮಸ್ತ್ ಖುಷಿ ಆಪುಂಡು ವೀಡಿಯೋ ತೆರೆಂಗು ಎಂಗುಲ್ತು ಮತ್ತು ಬೊಕ್ಕ ಫ್ಯಾಮಿಲಿ ಬಂತಿನಾರು ಬೇತೆ ಕುಡಂಜೇರ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೌಮ್ಯ ಭಟ್ ಆಪಗ ದಕ್ಕದಿತ್ತಾರು ಇತ್ತೆ ತಗೊಂಡೆಲ್ಲರು ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಇನ್ನಿತ ಈ ವ್ಲಾಗ್ ಇನ್ನಿತ ಈ ಸಂಡೆದ ವ್ಲಾಗ್ ಇಡೆಗು ಮುಗಿಪ್ಪ ಅದು ಯಾಂದಾಲಂಚಿನ ಕಂದಿಜಿ ಇಂಚ ಮುಖಪಾಡ್ನ ಟಕ್ಟಿ ಕ್ಲಿಪ್ಪು ಅವು ಒಂಜಿ ಕಂತಾರೆ ಅಡ್ಡು ಪ್ಯಾಕೆಟ್ ಅವು ಏತಿತ್ತಿನಲ್ಲ ಎಂಕಿ ಆವುಜಿ ದಾಯಬಣ್ಣ ಯಾಂದೆತ್ತು ತಿನ್ನು ಮಾಟು ಟೇಬಲ್ ಪುರ ದೀಪಾವೆ ನಾಯಿ ಶೋಲೋಲ್ ಪಾಡು ಬೊಕ ಹೆಂಗೆ ನಾಡ್ದು ತಿಕ್ಕುಜಿ ಐಗೆ ಕೂಡ ಒಂಜಿ ತಿಕ್ಕೊಂಡು ನಂಚ ಅವು ಒಂಜಿ ಕಂತೆ ಬೊಕೆನ್ನ ಸ್ಟಿಕ್ಕರ್ ಖಾಲಿ ಆದಿತ್ತು ಅವು ಕಂತೆ ಒಂಜಿ ನೇಲ್ ಪಾಲಿಶ್ ಕಂತೆ ಬೊಕ ಯಜಮಾನ್ರು ಸೂಪು ಪರ್ರೆ ಗ್ಯಾರೆಗೆ ಒಂಜಿ ಅವು ಟೇಬಲ್ ಲಕ್ಕೆರ ಬಚ್ಚು ಬೊಕ ಮಸಾಲ ಐಟಮ್ಸ್ ಇತ್ತು ನಿಂಗೆ ಕಸೂರಿ ಮೇತಿ ಗೋಡಿತ್ತು ನಾವೇ ನಾಲ್ಕು ತೂನಾಗ ಅಪ್ಪ ನೆನಪ ನಮ್ಮ ಅಂಗಡಿ ಕೊನಗೋಗ್ಲ ನೆನಪಾಪುಜಿ ಎಂಗ್ರೌಟ್ ಐಕ್ಯ ತೋಜುಡು ಮಾತ ಸಂತೆ ಇರ್ದು ಕೊನೋಪ್ ನಾವು ತೂನಾಗ ನೆನಪಾಪು ದಾದ ಬೋರ್ಡ್ ಸೀಲ್ದು ಅಂಚೆ ಎಂಕ ಅವ್ಳು ಮಸಾಲ ಪುರ ತುನ ಕಸೂರಿ ಮೇತಿ ನೆನಪ ನಾವೇನೊಂಜಿ ಪತಂಬತ್ತ ಓಕೆ ಈ ವ್ಲಾಗ್ ಆಯುಷ್ ಒಂಜಿ ಇಂದು ಕಂತೆ ನಾಯ್ದ ಸಂಕೊಲೆ ನಾಯಿ ಇಜ್ಜಿ ಬಂದಾಯ ಕೈಗೆ ಪಾಡೊಂದೆ ಎಲ್ಲ ಎದುರು ಗೇಟದ ಎದುರು ಕಟ್ಟದು ಹೋಪ ಎಲ್ಲ ಕಟ್ಟದು ಪೋಪ ಎಂಕುಲು
ಈ ನಾಯಿನ ಅಪ್ಪ ಎಂಗ್ಲ ಒಂಜಿ ಮಗೆ ಪುನಪ್ಪ ಕಟ್ಟಪಾಡಜ ಈ ವ್ಲಾಗಿನಿಡೆಗ್ ಮುಗಿಪ್ಪ ತಿಕ್ಕಗ ಎಲ್ಲದ ಹೊಸ ವೀಡಿಯೋಡು ಹೊಸ ಕಾಮಿಡಿದೊಟ್ಟಿಗೆ ಎಲ್ಲೊಂಜಿ ಕಾಮಿಡಿ ಮನ್ಪುಡು ಬಂದು ಉಲ್ಲ ತೂಕ ನಿಗಲ ಮಾತ ಬ್ಲೆಸ್ಸಿಂಗ್ ನಿಗಲ ಮಾತ ವಿಷಯ ಸಿಪ್ಪಡು ಈ ವ್ಲಾಗಿನಿಡೆ ಮುಗಿಪುಗ ತಿಕ್ಕಗ ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಕಾಕೊಂದಿಪ್ಪುಲೆ ಒಂಜಿ ದುಂಬುದೊಂಜಿ ಗಾದೆ ಅಂತ ಅಜ್ಜಿನಾಗ ಪೂರ ಪನ್ಪೇರು ಮೂಂಕು ಅಣ್ಣ ನೆರ್ಪೇರು ಬಂದು ಪೊಕ್ಕಡೆ ಎಂಕ್ ಡೌಟ್ ಧೂಳುಗ ಅಂದು ಪೋದು ಬರ್ತದೆ ಎಂಕಿತ ಬಾರಿ ಮೂಂಕು ಗಿರ್ಮಂದುಂಡು ಓಕೆ ಟೇಕ್ ಕೇರ್ ಬಾಯ್ ಬಾಯ್